ದಿಪ್ಪು ಈರ್ ಮಿತ್ತು ಯಾನಿ ಬಲ ಈರ್ನ ಮಿತ್ತು. ಬಾಯ್ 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 ಇಲ್ಲು ಬಾಯ್ ಬಾಯ್. ನಮ್ಮಗ ನಮ್ಮ ಬಿರೋಡೆ ಎಲೆಜೆ ಇತ್ತ ಓರಿ ಬತ್ತು ಹಣ ಮೂಜಿ ಜನ ಇದೆ ಬಿರೋ ಬೇಡ ವರಂದಿಲ್ಲ ಮುಕ್ಕುಂದಾರೆ. ಮೋನಿಗೆ ಇಂಚಿನ ಐಸ್ ಕ್ಯಾಂಡಿ ಇಲ್ಲಕ್ಕ ಪಾತಾಡು. ಆಯ್ಕೆ ಅತ್ತವು. ಹೋಗಿ ನೀವು. ರಿಬ್ಬನ್. ಹೊಸ ಇನ್ಸ್ಪೆಕ್ಟರ್ ಮೀಟಿಂಗ್ ಅವನು. ಹೊಸ ಇನ್ಸು. ಹ್ಞೂ, ಜಾಗ್ರತೆ. ಹ್ಞೂ, ಮರ್ದು ಗಿಡ್ದು ಮತ್ತೆ ಬೋಡ ಪತ್ತೊಲ್ಲ ಟ್ಯಾಬ್ಲೆಟ್ ಗಿಬ್ಲೆಟ್. ಹಾಂ. ಬಾಯ್ ಬಾಯ್. Bye. ಪಪ್ಪ. ಹಾಂ, ಡ್ಯಾಡಿ ಬಂದಾರ ಬರ್ತದೆ. ಹಾಂ, ಸರಿ. ಹಾಂ. ಆಮೇಲೆ ಹೇಳ್ತಿ ಬರ್ತಾ. ಹಾಯ್ ನಮಸ್ತೆ ಅಜ್ಜ. ಏರ್ಪೋರ್ಟ್ ಗುಡ್ಡನಲ್ಲಿ ಅಲ್ಲೇ ಉಳ್ಳಂಜ. ಹಾಯ್, ನಮ್ಮ ಏರ್ಪೋರ್ಟಿಗೆ ಬರ್ತಾ. ಏನ? ಕೊರೋನಾ ಜಾಸ್ತಿ ಆಂಡ ಒಂಚೂರು ಜಾಸ್ತಿ ಪೇ ಮಲ್ಪಿರೈತು ಉಪ್ಪಡು ಬಾಗಿ. ಇಲ್ಲ ಮೂಲುಂತಿಲ್ಲ ಅಲ್ಪೊಂತಿಲ್ಲ. ಮಾಮಿ ಕೂತ್ಕೊಂಡು ಸಿನ್ನಿ ಬುಲ್ತಂದಿಲ್ಲ. ಚಿನ್ನಿ ಉಲ್ಬತ್ತಿ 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 ಬಾರ್ ಕಣ್ಣು. ಮಾಮಿ ಬರ್ಲ. ಇತ್ತೆ. 2 ವೀಕ್. 2 ವೀಕ್ ಬುಡ್ದು ಬರ್ತಾರೆ. 3 ವೀಕ್ ಬುಡ್ದು ಒಕ್ಕಡೆ 2 ವೀಕ್ ಬುಡ್ದು. ಕೈ ತಂದು ಹೋಗಿ. ಅಮ್ಮ ಪದವ ಮಮ್ಮಿ ತಿಂದ್ರ ಕನಪಿರಲ್ಲ. ಒಂಚೂರು ಬಡ್ತು ಉಪ್ಪುಗೆ ಬಾಡ ತಿಂಡಿ ಎಡ್ಡು ಅದು ನಾನು ತಿಂಡಿಕ್ಕೆ ಬಾ ಎರಡ ಪದೌದ ಮಮ್ಮಿಡ ತಿಂಡಿ ತಿಂಗೇನ್ ಬಾ ಪದೌದ. ಮಮ್ಮಿ ನಮಗ್ ಇಲ್ಲಿ ಏರ್ಪೋರ್ಟ್ ಐಸ್ ಕ್ರೀಮ್. Mummy chocolate ice cream. ಹ್ಞೂ. ಸ್ಟ್ರಾಬೆರಿ ಮ್ಯಾಂಗೋ ಇಲ್ಲವು. Butter scotch. White ಕುಲ್ದಾರ. ಫ್ಲೈಟ್ ಡಾ ಪಿದೈ. ಅವು ಕಟ್ ಕಟ್ಟಕ್ಕೆ ಉಂಟು ಮಗ. ಅಲ್ಲೇ ಅವಳು, ಅಲ್ಲೇ ಅಲ್ಲೇ ಅಲ್ಲೇ. ಮ್ಯಾಮ್ ಐತೆ ಫ್ಲೈಟ್ ಇಡ್ಕೊಂಡಿಲ್ಲ ನಾನು ಮಿತ್ತು ಹೋಗು ಹೊರ ತಿರ್ತು ಕೈ ಒಂದು ಊರು ಎದುರು ಮಿತ್ತು ಹೋಗು. ಒಂದು ಏರೋಪ್ಲೇನ್ ಪೋಂಡು ಮಾಮಿ ಪೋಯಿ ಏರೋಪ್ಲೇನ್. ಅಲ್ಪ ರೆಡ್ ಮುಲ್ಪೊಂದು thank you. ಬಾಯ್ ನಮ್ಮ ಕುಲ್ಯ ಗಾಡಿದು ನಾನು ಇಲ್ಲಾಗ ಹೋಗೋಣ ಇಲ್ಲಾಗ ಹೋಗೋಣ ಅಂಡಲ್ ತಿನ್ನೋಡು ಬಾಡ ಬಾಡಲೇ ಸಾಂಡಲ್ ತಿನ್ನು. ರೇಸಿ ಬಚ್ಚಾ. ಬೋ.